ಹಲೋ ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಯಾನ್ ಕಾಮಿಡಿ ವಿಡಿಯೋ ಮಲ್ಪುಗ ಬಾಲೆ ಎಂದು ತನಿಷ್ಠ ಪನೊಂದಿತ್ತೆ ಆಯ್ ಪನೊಂದುಲೆ ಕಾಮಿಡಿ ವಿಡಿಯೋ ಬುರ್ಚಿ ಪ್ರ್ಯಾಂಕ್ ವಿಡಿಯೋ ಮಲ್ಪುಗ ಅಂದು ಇತ್ತೆ ಬೇತೆನೆ ಕತೆ ಪನೊಂದುಲೆ ಅದ ಕತೆ ಚಾಲೆಂಜ್ ವಿಡಿಯೋ ಆ್ಯಕ್ಚುಲಿ ಅವ್ರಿಗೆ ಕಮೆಂಟ್ ಮಲ್ತದಿತ್ತೆ ಚಾಲೆಂಜ್ ವಿಡಿಯೋ ಮಲ್ಪುಲೆ ಎಂದು ಯಾರು ಪನ್ನೋಡ ಈ ಐಡಿಯಾ ಪನ್ ದಾದಿ ಗೊತ್ತುಂಡೆ 24 hours ಒಂದು ಡ್ರೆಸ್ದ ಕಲರ್ ದ ಫುಡ್ ತಿನ್ನು ಗ್ರೇ ಕಲರ್ ಫುಡ್ ಯಾನು ಉಲ್ಲಾಡು ಗ್ರೇ ಕಲರ್ ನೀರು ತತ್ತು ಬೊಕ್ಕ ಬೊಕ್ಕ ಏ ಪಾಂಡಲ ಸಂಡೆ ಓಕೆ ಅವು ಕಲವೊಂದು ದಾದಾಯ್ಕು ಕಲರ್ ಚಾಲೆಂಜ್ ಕಲರ್ ಫುಡ್ ಚಾಲೆಂಜ್ ಸಾಧಾರಣ ಪನ್ಪೇ ಅವು ಎಂಚ ಗೊತ್ತುಂಡೆ ಹೆಂಗ್ ಗೊತ್ತುಂಡು ಚೀಟಿಡ್ ಕಲರ್ಸ್ ಬರೆಯೋಡು ಬೊಕ ಮಿಕ್ಸ್ ಮಾಡ್ಪೋಡು ಐಟು ಚೀಟಿ ತೆಪ್ಪೋಡು ಐಟು ಕಲರ್ ಬರ್ಪುಂಡು ಅವು ಕಲರ್ ಫುಡ್ನು ಫುಲ್ ಡೇ ತಿನ್ನೋಡತ್ತ ಶರ್ಟ್ಲ ಪಾಡು ಅವೇ ಕಲರ್ದ ಡ್ರೆಸ್ ಪಾಡ್ದು ಬೊಕ್ಕ ಇಡೀ ದಿನ ಅವೇ ಕಲರ್ದ ಫುಡ್ ತಿನ್ನೊಂದು ಬರೋಡ ಒಂಜಿ ದಿನ ಈ ಪಾಂಡಲ ಒಂಜಿ ಟೈಮ್ಡ್ ಮಲ್ಪುಗ ಬೇತದ ಅದಂಡೆಲ್ಲ ಚಾಲೆಂಜ್ ಇತ್ತನ ಪನ್ ಸಮಥಿಂಗ್ ವೆರಿ ವೆರಿ ಸಿಂಪಲ್ ಆಯ್ನ ಅಮ್ಮಗೂ ಕಷ್ಟ ಆರೆ ಬಲ್ಲೆ ಅಂಚಿತ್ತಿನ ಅಂಚಿನ ಒಂಜಿ ಕಷ್ಟ ಆತ ಅಂಚೆನೆ ಸಿಂಪಲ್ ಆಯ್ನ ಪನ್ ಇತ್ತೆ ಸದ್ಯಗ ಸ್ಪಾಟೆಡ್ ಮಲ್ಪುನ ಅಂಚಿನ ಚಾಲೆಂಜ್ ಹೋಗಂಡಲ ಉಂಡ ಇಜ್ಜಾ ಥಿಂಕ್ ಮಂತ್ 5 minutes ಎಂಕುಲ್ ರೀಸೆಂಟ್ ಅದೊಂಜಿ ವಿಡಿಯೋ ಮಲ್ತದ ಚಾಲೆಂಜ್ ವಿಡಿಯೋ ಅವು ಪಂಡ ಗೆಸ್ ದ ಫುಡ್ ಅವು ಚಾಲೆಂಜ್ ಟಿವಿ ಪಾಡ್ದು ಎಂಕುಲ್ ಮಲ್ತದ ಅಥವಾಲೆ ಇನ್ನು ಶನಿವಾರ ಅವು ವಿಡಿಯೋ ನಾನು ಈ ವೀಕ್ಡೆ ಮಲ್ತಿದ್ದೀನಿ ನೀವು ಡೇ 24th December ಈ ವೀಕ್ಡ್ ಆಯ್ತಾ ಏಪನ ವೀಕ್ ಡೇಸ್ ಏಪನ ಮಲ್ತಿದ್ದೀನಿ ಅವೇನು ನಾನು ಪಾಡ್ವೆ ಒಂದು ಮೋಸ್ಟ್ಲಿ ಫಸ್ಟ್ ಬರು ಅವು ಬೊಕ್ಕ ಬರು ಆ ವಿಡಿಯೋ ಓಲೋ ಸ್ಟೋರಿ ಆತಡು ಚೂರು ನಾಡ್ದು ಪೂರ ಎಡಿಟಿಂಗ್ ಮಲ್ತದ್ದು ಪಾಡೋಡು ಸದ್ಯಕ್ಕೆ ಒಂದು ಕ್ವಿಕ್ಲಿ ಒಂಜಿ ಅದು ದಾದ ಪಂತ ಫ್ರೆಶ್ ಆಯ್ನ ವ್ಲಾಗ್ ಅದು ಪುಡು ಸೊಂಚ ಅದೇನು ಫಸ್ಟ್ ಪಾಡ್ವೆ ಬೊಕ್ಕ ಅವೇನು ನೀಟ್ ಅದು ಎಡಿಟ್ ಪೂರ ಮಲ್ತು ಪಾಡ್ವೆ ಫುಡ್ ಚಾಲೆಂಜ್ ಮಲ್ತದಿತ್ತ ಪಾಡ್ವೆ ಅವೇನು ನೆನಪಾಂಡ ಖುಷಿ ಈಸ್ ಈಟಿಂಗ್ ಅ ಫುಡ್ ಇತ್ತೆ ತಿನ್ನೋದು ಮಧ್ಯಾಹ್ನ ಪಾಡ್ದು ನಾನು ಉಪ್ಪುನ್ ಬುರ್ದು ಇತ್ತೆ ತಿನ್ನೋದು ಡ್ಯಾಡನ್ ಚಪ್ಪಲ್ ಬೊಕ್ಕ ಅಲ್ಪ ಶೂ ಸ್ಟ್ಯಾಂಡ್ ಉಂಡು ಆ ಬಾಕಿಲಿಗೆ ಬಡ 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 ಹಾಕುನು ಐಡ್ದು ಒಂಜಿ ಮೇರ್ನ ಶೂ ದೆಪ್ಪುನು ಶೂ ಶಾಲೆದ ಇಜಿಮೇನ ಶಾಲೆದ ಇಜಿನ ಆರ್ನೋ ಒಂಡಲು ಶೂ ದೆಪ್ಪುನು ಅವೇ ದೆತ್ತದ ಅವೇನು ಅಡಿಕ್ ಪಾಡ್ದು ಒಂಚೂರು ಗೊಬ್ಬುದು ಅಡಿಕ್ ಪಾಡ್ದು ಜೆತೋನು ಬೇತೆದಾಲ ಇಚ್ಚಿ ಸದ್ಯಗೆ ಇರ್ಪನ್ಲೆ ಓವು ಎನರ್ಜಿ ಬೂಸ್ಟ್ ಮಸ್ತ್ ಕಂಡಿದ ಲೈಟ್ ಮಸ್ತ್ ಹಾಕೊಂದುಂಡು ಅಂಚಾದ ನಿಕ್ಕಲೆಗೆ ಎಂಕಲ ಮೋನೆ ಒಂಜಿ ಥರ ಬಲ್ಪು ಒಂಜಿ ಥರ ಪೌಡರ್ ಪಾಡ್ದಿನ ಲೆಕ್ಕ ತೋಚು ಪನ್ ಈ ಪನ್ನಾಗ ಎಲ್ಲ ಅವೇನ ವಿಡಿಯೋ ಮುಗ್ಯು ಬೇಗ ಗೊತ್ತಾಯ್ತು ಗಯ ಮುರಾಣಿ ಪಂಡದಿತ್ತರ ಅಮ್ಮ ಒಂದು 3 ಚಾಲೆಂಜ್ ಮನ್ಪುಲೆ ರೆಡ್ಡೆ ಹಾಪುನಂದು ಅವು ಒಂದು ಚೂರ್ಲಾ ನೆನಪ ಒಂದಿಜ್ಜಿ ಐಕೆ ಪಣ್ಣಿ ನಾನು ಅಟ್ಲೀಸ್ಟ್ ಟೈಪ್ ಮಂತದ ಅಥವಾ ಒಂಡರ ಪೇಜಿಗೆ ಬರೀದಿನ ನೆನಪಾಪು ಶೀ ಪನ್ ಬೇಗ ಯಾನು ಒಂಜಿ ನಿಕ್ಕೆ ಚಾಲೆಂಜ್ ಕೊರ್ಪೆ ಒಂಜಿ ಟಂಗ್ ಟ್ವಿಸ್ಟರ್ ಕೊರ್ಪೆ ಈ ರವೆನ್ ಪನೋಡು ಟಂಗ್ ಟ್ವಿಸ್ಟರ್ ಈಸಿ ಬೀಸಿ ಆಯ್ನ ಟ್ವಿಸ್ಟರ್ಗೆ ಟಂಗ್ ಟ್ವಿಸ್ಟರ್ ಕುರ್ಪೆ ಪನ್ಪರ ತಾರೀಕೇರಿ ಏರಿ ಮೇಲೆ 3 ಕಾರಿ ಕೂರಿ ಮಾರಿ ಮೇಯುತ್ತಿತ್ತು ಈ ಜನ್ ಮಾಡು ಪನಯ ಓಕೆ ಅವೇನ್ ಕಟ್ ಮನ್ಪೆ ತಾರೀಕೇರಿ ಏರಿ ಮೇಲೆ ಆತ್ ಪನ್ಯ ತಾರೀಕೇರಿ ಓಕೆ ಇಂಗ್ಲೀಷ್ ಪನ್ಪೆ ಅಚ್ಚ ಪೂರ ಬರಡೊಂದಿಜ್ಜಿ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಏನು ಪನ್ಪೆತ್ತಲ್ಲ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಸೊ ಬಿಟ್ಟಿ ಬಾಟ್ ಸಮ್ ಬೆಟರ್ ಟು ಮೇಕ್ ಬಿಟರ್ ಪಂಡ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಸೊ ಬಿಟ್ಟಿ ಬಾಟ್ ಸಮ್ ಬಟರ್ ಟು ಮೇಕ್ ಬಟರ್ ಅವೇನು ರೆಡ್ ಲೈನ್ ಪನ್ ಖಾಲಿ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಫಾಸ್ಟ್ ಆದ ಪನ್ ಈ ಸಲ ಪನ್ ನೋ ಅಂಚತ್ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಸಮ್ ಬಿಟರ್ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಆತ್ ಪನ್ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಬಿಟ್ಟಿ ಬಾಟ್ ಸಮ್ ಬಟರ್ ವಾಸ್ ಬಿಟರ್ ಓಕೆ ಯಾವ ಓಕೆ ಅವೊಂದು ಚಾಲೆಂಜ್ ಇತ್ತೆ ನಮ್ಮ ಕುಂಕುಮ ಕಪ್ಪು ಕುಂಕುಮ ಆಪನ ಕೆಂಪು ಕುಂಕುಮ
ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಇದೇ ಮನ್ಪ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ഞാൻ പൻപെ എനിക്ക് കോൺസെൻട്രേഷൻ ആയിട്ട് ഞാൻ ലാസ്റ്റ് ട്രൈ ഞാൻ ആയിട്ട് ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ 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 ಓಕೆ 10 ಟೈಮ್ಸ್ ಪಂಡೆ ಬೇತದ ದಂಡಲ ಉಂಡ ಅವು ಯಾನಿಕ್ಕೆ ಪಂಡೆ ಆಯ್ತಾ ತರಿಕೆರಿ ಏರಿ ಮೇಲೆ 3 ಕರಿಕುರಿ ಮರಿ ಮೇಯ್ತಿತ್ತು ಅವು ಪನ್ಪೆ ಅವು ಹೆಂಗೆ ಗೊತ್ತುಂಟು ತರಿಕೆರಿ ಏರಿ ಮೇಲೆ 3 ಕರಿಕುರಿ ಮರಿ ಮೇಯ್ತಿತ್ತು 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 ತರಿಕೆರಿ ಏರಿ ಮೇಲೆ 3 ಕರಿಕುರಿ ಡನ್ ಯಾನೇ ಒಂಚೂರು ಬುಡ್ನಿ ಅವು ದಾಯಿ ಪನ್ನಡ ಯಾನು ಹಿಡಿದಿಲ್ಲ ಪನ್ನೊಂದು ಕುರುಣಕ್ಕಲಿ ಬೋರ ಅವು ಐಕೆ ಒಂಜಿ ಪನ್ಪೇರಿ ಎಂಚ ಗೊತ್ತಿತ್ತು ಗೊತ್ತುಂಡಿ ಎಂಚ ದೇಪಂಡಿ ಇರಿ ಬಂತಿನ್ನು ಕೇರಿ ಅಂಚ ದಾಲ ಇಚ್ಚಿ ಅಂಚ ಸುಮಾರು ಟಂಗ್ ಟ್ವಿಸ್ಟರ್ ಗೊತ್ತುಂಡೆ ಇಂಕ ಅವು ಪೂರ ಯಾನ್ ಪಂಡದ ದಾಲ ವಿನ್ ಆಪುನ ಚಾನ್ಸ್ ಇಚ್ಚಿ ಬೋಕ ಅಲ್ಲ ಅಲ್ಲ ದೂರ ನಮ್ಮ ಫುಡ್ ಚಾಲೆಂಜ್ ಪಿರೋರ ಗುಬ್ಗನ ಗುಬ್ಬುಗ ಪಂಡ ರೆಡಿ ಉಳ್ಳೇ ನಮಗೆ ಎನಿ ಟೈಮ್ ಪಾಡ ಟಿ ವಿ ಸೊ ಲೆಟ್ಸ್ ಪ್ಲೇ ದಿಸ್ ಫುಡ್ ಚಾಲೆಂಜ್ ಜಸ್ಟ್ 1 minute ಅವೇ ಒಂದು ಜಸ್ಟ್ ನಿಕುಲು ಎನ್ನಲೆ ದಾದ ಪನ್ಪೇರು ಟ್ರೈಲರ್ದ ಲೆಕ್ಕ ನಾನೊಂಜಿ ವಿಡಿಯೋಡು ಫುಲ್ ಅವೇ ಫುಡ್ ಚಾಲೆಂಜ್ ಆದುಪ್ಪುಡು ಸೊ ಲೆಟ್ಸ್ ಜನ ಪಾಡೋಂದುಲ್ಲೇರು ಟಿ ವಿಡ್ ಅವೇ ಎನ್ನೊಟ್ಟು ನಿಕಲೆಕ್ ತನಿಷನ್ ತೂವರೆ ಖುಷಿ ಆಪುಂಡ ಇಜ್ಜಾನ್ ಪಲ್ಲೆ ಬೋರಾಣ ಪಲ್ಲೆ ಅವೇ ಅಪ್ಪಗೆ ಏನ ನೂಕುವೆ ಬಿಡುವುದು ಪಿತ್ತೆ ನೋ ಐಡಿಯಾ ಬರ್ತೀನಿ ನಾನು ಒಂದು ಬಾರಿ ಮಲ್ಲ ಐಡಿಯಾ ಪಯ್ಯ ಯಾರಿತ್ತ ಒಂದು ಸ್ಪೀಕರ್ ಇಟ್ಕೊಂಡೆ ಲೆಟ್ಸ್ ಬಿಗಿನ್ ಯಾನೊಂಜಿ ಮೂಲೆಡುಲೆ ಒಂಚೂರು ತೋಜವೆ ಬಟ್ ಇಂಕಲ್ನ ವಾಯ್ಸ್ ಕೇಳೋಣ ನಿಕುಲ ಆಂಡ ನಿಕುಲ ಗೆಸ್ ಮನ್ಪುಲೆ ಓಕೆ ಓಕೆ ಬಾಡು ಐ ಆಲ್ರೆಡಿ ಒಂಜಿ ಗೆಸ್ ಮಾಡಿದ್ದೇನೆ Let's start with an easy one. Hot dog. ಒಂದು ಐ ಗೆಸ್ ಮಲ್ತಿದ್ದಾನೆ ನಾನು ವಿಡಿಯೋ ಪಾಡು ಇಷ್ಟರಲ್ಲಿ ಬಟ್ ಇಟ್ಸ್ ಓಕೆ One point. ಕರೆಕ್ಟ್ I get the point. It's hot dog. ತೋಜುಣ ದಾಖಲೆಗೆ ಎಸ್ ತೋಜುಣ Question 2. Pancake. ಯಾನ್ ಪನ್ನ ಪ್ಯಾನ್ ಕೇಕ್ ಅಂದು ಕರೆಕ್ಟ್ ಪ್ಯಾನ್ ಮತ್ತೆ ಇಂಥ ಜೋಕ್ಲಿ ಮಾತೆರೆಗಳು ಗೊತ್ತುಂಟು Can you guess the food? ಆನಿಯನ್ ರಿಂಗ್ ಆನಿಯನ್ ಇದನ್ನ ಆನಿಯನ್ ರಿಂಗ್ എനിക്ക് ಗ್ಯಾರಂಟಿ ಅದಲ್ಲ ಪಾತ್ರ 2020 It's onion rings. ಆನಿಯನ್ ರಿಂಗ್ ಎಂಗಲ ಬ್ರೈನ್ ಬಾಲ್ ಪೂಜಿ ಚೂಯಿಂಗ್ ಗಮ್ ಬೆರಿ ಚುಂಗಾ ಬೆರಿ Gummy bears. ಗಮ್ಮಿ ಬೇರಿ ಓಕೆ janak. Question 5. Yeah, I seriously don't know this. Oh, what flag? Name what to do flag. Flag fire. Flag fire. It's French fries. French. French fries. French the flag bokka. Cheese corn ball. Cheese corn ball. Ingule mini undu gobbudana. Cheese corn ball. 2 ಇರೇದು. It's cheese corn balls. Correct. Finally. Balls. Here ball. Food. Golden fish. ಸೊ ಎಂಕುಲು ಇರುವೆರು ಒಂದು ಗೇಮನ್ನು ಒಂಜಿ ಆತು ಪೊರ್ತು ಗೊಬ್ಬಿಯ ಆಯ್ಗ್ಲ ಒಂಜಿ ಎಂಟರ್ಟೈನ್ ಆಪುಂಡು ಎಂಕುಲ ಟೈಮ್ ಪಾಸ್ ಆಪುಂಡು ಬೋರ್ ಆವೊಂದಿತ್ತು ನಮಿನಿ ಜೋಕುಲ್ನೊಟ್ಟು ದಾದಾಂಡಲ ಒಂಜಿ ಟೈಮ್ ಸ್ಪೆಂಡ್ ಮಲ್ಪೊಡು ಒಂದು ಫೀಲ್ ಆಂಡ ಇಂಚಿತ್ತಿನ ಗೇಮ್ಸ್ ಪೂರ ಜಾಸ್ತಿ ಎನರ್ಜಿ ವೇಸ್ಟ್ ಮಲ್ಪೊಡೊಂದಿಜ್ಜಿ ರಿಲ್ಯಾಕ್ಸ್ ಮೋಡುಡ್ಕುಲೊಂದು ಗೊಬ್ಬೊಲಿ ಸೊ ನಿಕಲೆಗ್ಲ ಗೊಬ್ಬರಿತ್ತುನ ಇಂಚಿನ ಗೇಮ್ಸನ್ನು ಗೊಬ್ಬಲೆ ಓಕೆನಾ ಸೊ ಈತೆ ಈ ವಿಡಿಯೋನ ಮಾತಾಡಿಗ್ಲ ಶೇರ್ ಮಲ್ಪಲೆ ಆ್ಯಂಡ್ ಯಾನ್ ನಿಕಲೆಗ್ ತಿಕ್ಕುವೆ ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವಿಡಿಯೋ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಸೀ ಸೂನ್ ಬಾಯ್